ಎಂಗಲ್ ನಾ ಕಾಣಲೆಲ್ಲಕ್ಕದ ಬ್ರೇಕ್ಫಾಸ್ಟ್ ಪೂರ ಅಂಡ್ ಲೇಟ್ ಲಾಕದೀನಿ 10 ಗಂಟೆಗೆ ಇತ್ತ ಗಂಟೆ 11 ಜಾವಂದು ಬತ್ತಂಡ ತೋಟ ತಿರುಗ ಒಂಜಿ ರೌಂಡ್ ಕೋಡೆ ಬನ್ನಗ ಪೋಯ್ ತೋಟಕ್ಕೆ ಪೋಯ್ ಅದಕ್ಕೆ ಉಂಡು ಕೋಡೆ ಬನ್ನಾಗ ಏತಾದುಂಡು ನಮ್ಮ ಟೈಮ್ 11 ಆತನು ಮನಸ್ಪುರ ಅದು ಪೀರ ಬತ್ತದ ಎಂಗ್ಲ ಕುಲ್ದು ಪಟ್ಟಂಗ ಇತ್ತನು ಪೂರೇರ್ನಲ್ಲ ಅಂದ ಮನ್ಪುಗ ಬನ್ನಾಗ 11 ಗಂಟೆ ಆತನು ಬೊಕ್ಕ ಬತ್ತದ 1 ಅವರ್ 1.5 ಅವರ್ ಕುಲ್ದು ಪಟ್ಟಂಗ ಪಡ್ತೀನಿ ಆಯ್ತು ಬೊಕ್ಕ ಜೆತ್ತೀನಿ ಇತ್ತೆ ತೋಟ ತಿರ್ಗ ಬಂದು ಮೂಲು ಮಾಮ ಮಂಜಲ್ಗೆ ಎತ್ತು ಪಾರ್ದೆ ನಾನು ತೋಜಾವೆ ಮಂಜಲ್ ಹಾರ್ವೆಸ್ಟ್ ಆತನು ಎಂಕೊಂತ ಕೊನಾರುಂಡು ಮಂಜಲ್ ಬುಡು ತೋಟ ತಿರ್ಗ ಅಂದು ತೋಟ ಮಸ್ತ್ ಕ್ಲೀನ್ ಮಂದಿರ ಅಂದ್ಯಾ ಮಸ್ತ್ ಕ್ಲೀನ್ ಆತನು ಫುಲ್ ಇದು ನಮ್ಮದು ಅರ್ಧುವ ಕಲ್ಲು ಇಂದು ಅರ್ಧುವ ಕಲ್ಲು ನಮ್ಮ ಇಂಡಿಯನ್ ಸ್ಟೈಲ್ ಅವು ಉಗ್ಗಿಲ್ ಒಂದಾದ ಇಂದು ತರಕಾರಿ ಇದನ ಅಂದತ ಮಾಮ ಅಲ್ಪ ಇಂದು ಪಾರ್ದಿರೇನಾ ತರಕಾರಿದ ಗಿಡ ಪೂರ ಅಲ್ಪ ಒಂಜುಂಡು ಅಂದೆ ಆ ನಕಲ್ಡ ಪಂಡೆ ಒಯ್ಪ ಅಂದ ಅಂಚತು ಗಟ್ಟಿ ಬದ್ಲೆ ತಿರ್ತು ಮಾಡಾಡದೆ ನಮ್ಮ ಮಗನ ಓನರ್ ತೋಟದ ಅಯ್ಯೋ ರಾಮ ನಮ್ಮ ಹಿಡ್ದದ ಓನರ್ ಮಿಸ್ಟರ್ ಅಕ್ಷಿತ್ ಹೆಗ್ಡೆ ಅರೆ ನಾಚಿಗಂಡ್ ಆನೆ ಕುತ್ಕೊಂಡಿದೆ ಆನಿ ಒಂದೊಂಜಿ ನತಾಶಾ ಒಂದು ಸುಪೇತ ಮಾಮಿ ಬಲ್ತೊಂದಿಲ್ಲೇರು ದಾದೇವ್ ಉಂತ್ಲೆ ದಾದೇವ್ ರೀಸೆಂಟ್ ಆಗಿ ಖಜೀರ್ ಜೊತೆ ನಾನು ಕ್ಲೀನ್ ಆಯ್ತಾ ಇಜ್ಜಿ ನಾನು ಬೈದ ಜೊತೆ ಇತ್ತು ಜೊತೆ ಹೊರಬಲ್ಲ ಎಂಗ್ಲ ತೋಟ ಸರ್ವೆ ಒಂದೊಂದು ನೀರು ಬರೋದು ಮಂಡೆ ಪೋತಿತ್ತೆ ತಾರಾಯಿ ಬಿಡ್ದು ಫೋಟೋಗೆ ಬೇರೆ ಜೋಕುಲ್ಲ ನೆರ್ಪಿನಿ ಅಂದೆ ಶೋಕುಂಡೆ ಏನೇವು ಬಸ್ಸಿಲ್ಲತ್ತೀವ ಬಜ್ಜಿ ಏನ ಬಜ್ಜಿ ಏನ ತಳ್ಳು ನಡ್ತಾರ ಮೂಲು ಮಿತ್ತುಡು ಸೌಂಡ್ ಅನಾಗ ಪೋಡಿಗೆ ಹಾಪುಂಡು ತಾರ ಇಜ್ಜಿನ ಮಡಲ್ ಮಂಡೆ ಬೋರುಂಡ ಅಂತ
ಮಾಮನ ಬಸಳೆ ದುಂಪ ಸಾಯಿ ಮುಲ್ತುಲೆ ಏನು ಬಸಳೆ ದುಂಪ ಮಸಾಲೆ ದಂಪ ಮಸಾಲೆ ಎತ್ತು ಬಸಳೆ ಬಸಳೆ ಹಾಂ ಬಸಳೆ ಮಾಮನ ಗೋಲ್ಡನ್ ತಾರಾಯಿ ಉಂಡು ಅವು ಮುಂಗೆ ಬೈದಿನ ಅವೇನು ಗೆತ್ತ ನೋಡ್ರೆ ಪೋಂದುಲು ಒಂಜಿ ಮೂಲುಂಡು ಅಲ್ಪ ನಾನೊಂಜುಂಡು ಹೆಂಗೆ ಕಿಡೆ ಬತ್ತಂಡ ಒಂದೊಂಜಿ ಖುಷಿ ಆಪಿನಿ ಮುಂಗೆ ತಿನ್ರಿ ಏತ್ಲೊಪ್ಪುಂಡು ತಾರಾಯ್ದ ತಾರಾಯ್ ತಾರಾಯ್ ಹೆಜ್ಜ ಎಲ್ಯ ಅವು ಎಡ್ಡೆ ಉಂಟು ಬಾರಿ ಎಡ್ಡೆ ಟೇಸ್ಟ್ ಇಪ್ಪು ಅವು ಲಾಯ್ಕ್ ಮೇಡಮ್ ಬತ್ತಿರ್ ಹೆಂಗಲ್ಲ ಟೀಚರ್ ಅಮ್ಮ ಬರ್ತಾರೆ ಟೀಚರ್ ಅಮ್ಮ ಜೋಕ್ಲೆಗೆ ಏತು ನೆಡ್ದು ಬರ್ತಾರೆ ಸಪ್ಲೈ ಬತ್ತಂಡಿ ಮೀನು ಕೋರಿ ಹೆಂಗಲ್ಲ ಗ್ರೋಸರಿ ದಾರ್ ಬರ್ತಾರ ದಾಲ ಕಂದು ಜೇರ್ ಬಲೆ ಇಲ್ಲ ತಿಂಗ್ಸ್ ಕಂದಿನ ಅಂಕಲ್ ಐನಿ ಕಾಡಿಡ್ದು ಇತ್ತೆ ಮಧ್ಯಾಹ್ನದ ಬೈಯಾಂಡ್ ಎಡ್ಡೆ ಟೈಮ್ ಸ್ಪೆಂಡ್ ಮಲ್ತ ಒಂತ ಏನ ಗಾಸಿಪ್ಸ್ ಚಾಟ್ ಮಲ್ತ ಕುಕ್ಕಿಂಗ್ ಮಲ್ತ ಚಿಕನ್ ಏನೋ ಒಂದಿನ ಚಿಕನ್ ಏನೋ ಚಿಕನ್ ಪುಳಿ ಮುಂಚಿ / ಗೀ ರೋಸ್ಟ್ಗೆ ಎಡ್ಡೆ ಆತಂಡ್ ಮಾತ್ರ ಸೂಪರ್ ಅದನ್ನು ಸುಪ್ಪಿ ಬೊಕ್ಕದನು ಸುಪ್ಪಿ ಮೇನ್ ಶೆಫ್ ಅಸಿಸ್ಟೆಡ್ ಬೈ ಧನುಷ ಪುತ್ತೆ ಅಂಚ ಐಡ್ದು ಬೊಕ್ಕ ಇನ್ನೊಂಜಿ ಅಸಿಸ್ಟೆಂಟ್ ಮಾರ್ರೆ ಹಾಲು ಒಂಜಿ ಟೊಮೆಟೊ ಕಟ್ಟು ಬಂದು ಬಲ್ದಲ್ ನತಾಶಾ ಹೆಗ್ಡೆಂದು ಅಂಚ ಅಂಚಿನ ಪುರ ಏನ ಬಂದ್ಬಿನಿ ಅಸಿಸ್ಟೆಂಟ್ ನಗ್ಲೆ ದೀವ್ ಓಡಿಸಿನಿಗಲ್ಲ ಹಾಲು ಫೋನ್ ಓದ್ತಾರೆ ಎಂಕ್ ಒಂಜಿ ಟೊಮೆಟೊ ಕಟ್ಟು ಬಂದು ಅದನ್ನು ನಂಚಿನ ದೀವಲ್ಲೇ ಬಾರಿ ಎಡ್ಡೆ ಹೆಲ್ಪ್ ಮಂದಲ್ ಅಂಚ ಅಂಚ ಎಂಕಲ ಅಂಜಲ್ ಫ್ರೈ ಬೊಕ್ಕ ಅವೇ ಚಿಕನ್ ಗೀ ರೋಸ್ಟ್ / ಪುಲಿ ಮುಂಚಿ ಇತ್ತಂಡ ಬೊಕ್ಕ ಎನ್ನ ಸ್ಪೆಷಲ್ ದಾಲ್ ಇತ್ತಂಡ ಬೊಕ್ಕ ನುಂಗೆಲ್ ಫ್ರೈ ಇತ್ತಂಡ ಅಂಚ ಬಾರೆದಿ ರೆಟ್ ಆಯ್ಕ್ ಮಂತದ ಮನಸ್ ಮಲ್ತದ ಕೇಕ್ ಪೂರ ತಿಂದದ ಐಟ್ ಬೊಕ್ಕ ಐಸ್ ಕ್ರೀಮ್ ಇತ್ತಂಡ ಪೂರ ನುಂಗೆಲ್ ಮೀನತ ಎಂಕ ಫೇವ್ರೇಟ್ ಅಂದ ಮಾಮಿ ಫ್ರೈ ಮಂತ್ ಕೊರ್ದಿತ್ತೇರು ಅಂಚ ಅಂಚಿತ ಮನಸ್ ಮತ ಅದು ಎಂಕಲ್ನ ಇಲ್ಲ ಪಿದಾಡೊಂದುಲ್ಲ ಪಂಡ ಮಕ್ಳನ್ನ ಮೂಜಿ ಜನನ ಮೂಜಿ ಡೆಸ್ಟಿನೇಷನ್ ದಕ್ಕೆರುಂಡು ಅಂಚ ಬೊಕ್ಕ ಎಂಕೆನ್ನ ಶಮ್ಮುನ ಮದ್ಮೆದ ಪೂರ ಡ್ರೆಸ್ ಕಲೆಕ್ಟ್ ಮಲ್ಪರುಂಡು ಬೊಕ್ಕ ಇಲ್ಲ ಕೊಡು ಅಂಚ ಅಂಚ ಪಿರ ಎಲ್ಲರದು ಬಿಸಿ ಅಂಚ ಹಿಂಗ ಡೈವರ್ ಅರೆಗೆ ಮಂಡೆ ಬೆಚ್ಚ ಅದನ್ನು ಡ್ರೈವ್ ಮಲ್ತದ ಊರಿಗೆ ಬತ್ತು ನಮ್ದು ಬೆಲೆತೆ ಶ್ರೀಕ ತೂಕಿಂತಲ್ಲ ಮಕ್ಕಳು ಇರ್ತಿದ್ದೆ ಅಕಲ್ ಪೂರ ನೈಟ್ ಡ್ರೆಸ್ ಇಡಲೇರು ಹೊರಿಲ್ಲ ಚೇಂಜ್ ಮಲ್ದಿದ್ದೀರ ಕುಡ್ತಿಲ್ಲ ಅಕಲ್ ಪೂರ ಮಲ್ಲೆಜ್ಜಿ ದಾದಾರುಂಡು ಈ ಹೀರೋಯಿನ್ ಆತದೆ ಅಲ್ಲಿ ಹೀರೋಯಿನ್ ಅಂಚ ಪನೋಡ್ಸಿಗೆ ಇಲ್ಲ ಐಡ್ದಾದುಂಡು ಇತ್ತೆ ತೋರ ಅಲ್ಪರ ಇದು ವಿಡಿಯೋ ಬಂದಾಗ ಒಂಜಿ ತಿಂಗಳ ದಿಪ್ಪುಂಡು ಅಂಚ ಗೈಸ್ ಪೊಯ್ ನತ್ತು ಪೂರಿ ಅಲ್ಲ ಅಂದ ದಾದಾ ಎಂಕಲ್ ಟೈಲರ್ ಮಲ್ತ ಪೂರ ಇಂದು ಏನ ಬ್ಲೌಸ್ ಪೂರಾಗೆ ತಂದು ಸಿಟಿ ಸೆಂಟರ್ ಬರ್ತೀನಿ ಸಾಯ್ ದೂರ ಬರ್ತೀನಿ ವಾ ಸಿಟಿ ಸೆಂಟರ್ ಹೋದು ಇತ್ತೆ ಇಲ್ಲಾಗ ಪಿದಡ್ನಿ ಅಂಚ ಮೂಲ ಒಂದಿವೆ KFC ತಿಕ್ಕೊಂಡು ಅದಂಡ್ಲ ಪಾರ್ಸೆಲ್ಗೆ ತುಂಗ ಅಂತ ಮತ್ತೆ ಅಮ್ಮಮ್ಮನಕ್ಲಿ ಇಜ್ಜೇರು ಅಮ್ಮಮ್ಮನಕ್ಲಿ ಪೂರ ಟಾಟಾ ಪೋತೇರು